हाय यान मल्लिका यान निनगले चिक्कू चॉकलेट मिल्कशेक ಎಂಚ ಮಲ್ಪುನ್ ಪಂದ್ ತೋಜಾವೆ ಐಕೆನ್ ಏನೇನ ಪೂರಗಿತ್ತುಂದೆಂದು ಪನ್ಪೆ 4 ಚಿಕ್ಕು ಗಿತ್ತುಂದೆ ಬೊಕ ಒಂತೆ ಚಾಕ್ಲೇಟ್ ಗಿತ್ತುಂದೆ ಸಕ್ಕರೆ ಒಂಜಿ ಅರ್ಧ ಕಪ್ ದಾತ್ ಒಂಜಿ ಗ್ಲಾಸ್ ಪೇರ್ ಗಿತ್ತುಂದೆ ಒಂದು ಪೇರು ಬೆಚ್ಚ ಮಲ್ತ್ ಚಪ್ಪಾತಿನ ಪೇರು ಇತ್ತೆ ಚಿಕ್ಕುನು ಕಟ್ ಮಲ್ತ್ ಬಿತ್ತಿಗೆತ್ತು ಮಿಕ್ಸಿ ಜಾರ್ ಪಾಡ್ದು ಗಿತ್ತುನ್ವೆ ಇತ್ತೆ ಒಂದು ಚಿಕ್ಕುಗು ಸಕ್ಕರೆ ಗಿತ್ತೊಂದು ನೆನ್ ಪಾಡ್ದು ಫಸ್ಟ್ ಗ್ರೈಂಡ್ ಮಲ್ತನ್ವೆ ಇತ್ತೆ ಗ್ರೈಂಡ್ ಮಲ್ತಿ ಬೊಕ್ಕ ನೆಕ್ ಚಾಕ್ಲೇಟ್ ಪಾಡು ಇತ್ತೆ ಬೊಕ ಪೇರ್ಲ ಮೈತದ ಒಟ್ಟು ಗ್ರೈಂಡ್ ಮಲ್ತಿಗಿತ್ತನ್ವೆ ಇಂಚ ಗ್ರೈಂಡ್ ಮಲ್ತಿಗಿತ್ತಂದೆ ಮಸ್ತ್ ಟೇಸ್ಟ್ ಆಪುಂಡು ನಿಕುಲೋರ ಇಂಚ ಟ್ರೈ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರು ಅಕು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನ್ನ ಚಾನಲ್ ತೆನ್ ರೆಡ್ ಗ್ಲಾಸ್ ಗಿತ್ತಂದೆ ಗ್ಲಾಸಿಗಿತ್ತವು ಮಿಲ್ಕ್ ಶೇಕ್ ಪಾಡೊಂದುಲ್ಲೆ ಚಿಕ್ಕು ಚಾಕ್ಲೇಟ್ ಮಿಲ್ಕ್ ಶೇಕ್ ರೆಡ್ ಗ್ಲಾಸ್ ರೆಡಿ ಆತಂಡು ನೆಕ್ಕಿಯಾನು ಚೊಕ್ಕೋ ಚಿಪ್ಸ್ ಪಾಡ್ದು ಸರ್ವ್ ಮಲ್ಪೆ ನಿಗುಲೋರ ಇಂಚ ಟ್ರೈ ಮಲ್ತುತುಲಿ ಸಿಂಪಲ್ ರೆಸಿಪಿ ಓಕೆ ಬಾಯ್.